ಸೊ ವೀಕ್ಷಕರೇ, ನಮ್ಮ ಈ ತುಳುನಾಡದ ಸುರೂತ ರಿಯಾಲಿಟಿ ಶೋ ಪನ್ಪುನಂಚಿನ ಹೆಗ್ಗಳಿಕೆಯನ್ನು ಪಡೆಯಿನಂಚಿನ ಡೈರಿ ಡೇ ಬಲೆ ತಿಳಿಪಾಲೆ ಕಾರ್ಯಕ್ರಮದ ವಿಶೇಷದ ದಾದ ಪಂಡ ಒವ್ವೇ ಒಂಜಿ ಮಂತ್ರಿನಕ್ಲ ಅದುಪು ಒವ್ವೇ ಒಂಜಿ ಕಾರ್ಯಕ್ರಮಕ್ಕೆ ಬತ್ತಿನ ನಾಡ ಅಗಲು ಬರ್ಪೆರು ಅಗಲು ಪೋಪೆರು ಅಗಲು ಬತ್ತೆರ ಪೋಯರ ಬಂದು ನಮಗೆ ಗೊತ್ತಾಗುಜಿ. ಬಟ್ ಇಡೆಗು ಬೈದಿನಂಚಿನ ನಮ್ಮ ತುಳುವರಾಯನಂಚಿನ ರಡ್ಡು ಮಂತ್ರಿನಕ್ಲು ಅಭಯ್ ಚಂದ್ರ ಜೈನ್ ಅಂಚನೆ ನಮ್ಮ ಬಿ ರಮನಾಥ್ ರೈಕುಲ್ ನಂಚಿನ ರಡ್ಡು ಘಟಾನುಘಟಿ ಮಂತ್ರಿ ನಕ್ಲು ನನಲ ಕಾರ್ಯಕ್ರಮ ತೂಂದು ಉಳ್ಳೇರು ಬಂದ ಕಾರಣ ತಿಕ್ಕು ನಂಚಿನವು ತೆಲಿಗೆ ಅಂಡ್ ತೆಲಿಗೆ. ಸೊ ಏರಲ್ಲ ಏನೋನು ಏರಡ್ದಿಲ್ಲ ತಿಳಿಪಾರ ಬಲ್ಲಿ ಪನ್ಪು ನಂಚಿನ ವಿಷಯನು ತೆರಿಯೊಂದಿತ್ತಿರ ನಾಂಡ ಖಂಡಿತವಾದ್ಲ ಈತ ಬರ್ಪು ನಂಚಿನ ಆಕ್ಟನ್ ತೂಲೆ ಒಂಜು ವೇಳೆ ನಿಕಲ್ ತಿಳಿತಿಜರ್ ನಾಂಡ ಬೊಕ್ಕ ನಾದ ಬೋಡ್ನಲ್ಲ ಮಂತಲ್ಲೇ. ಸೊ ಪ್ಲೀಸ್ ವೆಲ್ಕಮ್ ತೆಲಿಕೆದ ಕನಲ್. ಅದೇ ದೇ ಇರೆಗು ಚೂರಾಂಡಲ್ಲ ಭಾಷೆ ಉಂಡೆ ಇರೆಗು ಮಾನ ಮರ್ಯಾದೆ ಪನ್ಪನ ಉಂಡೆ ಇರೆಗು ಬೇಗ ರಾತ್ರಿ ಇಲ್ಲಗ ಬರ್ಪನ ಪೊರ್ತೆ ಅವು ಕೋಡೆ ರಾತ್ರಿ ಇಲ್ಲಗೆ ಬೇಗ ಬೈಜನ ದಾದ ಬೇಗ 11 ಗಂಟೆ ಬೇಗನೆ ಇರೆಗು ಬೊಕ್ಕ ಬೇಗ ಅತ್ತ ಅವೆಡ್ ದುಃಖ ಪದ್ರಡಿಜ್ಜ ದೇ ಇರಿಂಚನೆ ಮಂತೊಂದು ಕುಲ್ಲುಲೆ ಇಲ್ಲದ ಜವಾಬ್ದಾರಿ ಪನ್ಪನ ಇಜ್ಜಿರೆ ಎಂಜಿನ ಜವಾಬ್ದಾರಿ ಇಜ್ಜ ಎಂಜ ಬಾತೇನೆ ಬೊಕ್ಕ ನಡಪ್ಪ ಆಯ್ಜಂಡಿ ದಯ ಏರು ಸೀನಾ ಇಂಜಿನೆ ನಾದಂಡಿಯ ಮಿತ್ತುದು ತರೆ ಪೂಜೆ ಒಂದು ಬರೋದಿಲ್ಲ ಮಾರ ತರೆ ಪೂಜೆಂದ ಸೈಪುಣ ಮಾರ ಯಾನು ಬರ್ನಾಗ ಮಾರೆ ಎನ್ನ ತರೆ ಕೊಂಜಿ ಕಕ್ಕ ಮಲ್ತೀನಿ ಕಕ್ಕೆ ಕಕ್ಕೆ ತರೆಕ್ ಕಕ್ಕ ಮಲ್ತೀನಿ ಸಾವಿತ್ರಿ ಕಕ್ಕೆ ಉಂಡತ್ತ ತರೆಕ್ ಕಕ್ಕ ಮಲ್ತೀನಿ ದೇ ಅಣ್ಣ ಇಂಜಿನೆ ಕಕ್ಕೆ ಕಕ್ಕ ಮಂತಿಂಡ ಎರ್ಲ ತೆಲಿಪುವೆರ ತೆಲಿಪುನನೇ ವಿಷಯ ಅತ್ತ ಮಾರೆ ಇದಿ ಹೇಗೆ ಇತ್ತೆ ಕಕ್ಕೆ ರಾಪುನ ಏಟ ಅಂಡು ಒಲ್ಲ ಪೆತ್ತ ಮಿನಿ ರಾಪು ಲೆಕ್ಕ ಎತ್ತಂಡ ಮಂಡ್ಯದ ಅವಸ್ಥೆ ಎಂಜಿನ ಅತ್ಯ ಪರ ಬಿಚ್ಚಾಡು ಕಲ್ಪನಾ ಸುಡಿ ಬಾಡ್ಲೆಕ್ಕ ಆತು ಮಾರೆ ಬೊಕ್ಕ ಕಕ್ಕೆಲ್ಲ ದೂರ್ನ ಅತ್ಯ ಬೊಕ್ಕ ಕಕ್ಕೆಗಳ ನಮ್ಮ ಲೆಕ್ಕ ಬೋದು ಕಕ್ಕು ಸುಡಿಂಚ ಕುಲ್ಲ ರಾಪುಂಡ ಅವಳ ಮಾಲ್ ತೂಡ್ಪುಣ ಅತ್ತಿ ಅಂದ್ಯ ಎಂಜಿನ ನಿಖಲ್ ಎಂಜಿನ ದಾದೆ ಗಲಡೆ ಎಂಜಿನಿಗಲ ಗಲಡೆ ಅಣ್ಣ ದೇ ಇಂಜ ಅರೆಗಿಲ್ಲದ ಜವಾಬ್ದಾರಿ ಚೂರಾಂಡ್ಲ ಉಂಡೆ ಯಾರಿಗ ಅದೇ ಅವು ಕೋಲಿಯ ದಾದೆ ಹಲೋ ಬಲ್ಲೆ ಬಲ್ಲೆ ಅಂದಂದು ಶಾಸ್ತ್ರಿ ಲೇವಾತ್ಯರು ಎಜ್ಜ ಮಹೇಶನ ಮಾರ ದಾದ ಬಾಲ್ಯದ ನಾಮಕರಣದ ಬಗ್ಗೆನಾ ಆವಾಡ ನಿನ್ನ ಆ ಸುರತ ರಡ್ಡು ಜೋಕ್ಲಿಗೆ ಏನತ್ತೆ ಬುದಾರ್ದೀನಿ ನಿನ್ನ ರಡ್ಡು ಸುರತ ರಡ್ಡು ಹೊಣ್ಣತ ಸುರತಲೆಗೆ ಎಂಚಿದೀನಿ ನಿರೀಕ್ಷಾ ರಡ್ನೆದಲ್ಲಿಗೆ ಪರೀಕ್ಷತ ಈ ಸರ್ತಿದೆಲ್ಲ ಪೊಣ್ಣೆನೆ ಆಹಾ ಆಣ ಆವಾಡು ಈ ಸರ್ತಿದ ಪೊಣ್ಣ ಆತಂಡ ರಿಕ್ಷಾಡು ಬುದಾರೆ ಟೆಂಪೋ ರಿಕ್ಷಾನೆ ಜೀತೋಡು ಮಾರ ಪರಿಸ್ಥಿತಿ ಆಡೇಮುಟ ಆದ್ಬೋತು ಮಾರ ಜಾ ಮಾತೆ ಎಂಚೊಲ್ಲೆ ಬಾಲ್ ಎಂಚೊಲ್ಲೆ ತೋರೊಲ್ಲೆನಾ ತೋರೆತ್ತಂಡ ಉಲ್ಲಾಸ್ತಿಲ್ಲ ಎಜ್ಜ ಕ್ರಮೇಣ ಸಪುರಾಂಡ ಗ್ಲೂಕೋಸ್ ತಿಲ್ಲ ರಾಮಾಣಿ ಸಪುರಾಯಗಳೇ ಸುರುಕು ದೀಪ ನಾವೇನತ್ತೆ ಅಂಚ ಬನ್ಯಾನ್ ಅಂಚ ಮತ್ತೆ ಒಟ್ಟಾರೆ ಬಂಡ್ರಾಪಣೆ ದ ಸಾಮಗ್ರಿದ ಮತ್ತೆ ಪಟ್ಟಿ ಕೊರ್ಪೆ ಸರಿ ಬರೆದತ್ತೊನ್ ಒಂಜಿ 15 ತಾರಾಯಿ ಒಂಜಿ ಭದ್ರಾಡು ಕೊಡೀರೆ ಅಂದು ಓಮಾಲ್ ಕೊಡತ್ತ ಮಾರ ಎಂಚ ಚೆಕ್ಕೆ ನಂಗೆ ಭಜ್ಜಿ ಅಂಡಲ್ಲ ಹಾಕೊಂಡು ಅಟಿಲ್ಗತ್ತ ಹುಗೆ ಬೋಣ್ಣ ಅಂಡ ಆತಿ ಬೊಕ್ಕ ನೆಯ್ ಮಾತ್ರ 5 ಕಿಲೋ ಬೋಡೆಯ ನೆಯ್ ಮಾತ್ರ 5 ಕಿಲೋ ಬೋಡಿ ಅವ ಒಯ್ಟ್ ಕಮ್ಮಿ ಅಣ್ಣ ಮಲ್ಲೆಜಿ ನೈಟ್ ಕಮ್ಮಿ ಆರವಲ್ಲಿ ಆತ್ಯಾವ ದೀಪ ನೈದೆ 5 ಕಿಲೋ ಅವು ಇಲ್ಲಾಡ ಖಾಲಿ ಆತಂಜ ಇಂಜಿನ ಗಲಾಟೆ ಇಂಜಿನ ಈಗಲ ಫುಲ್ ಹೌದಾ ಲೆಜ್ಜ ಇಂಜಿನ ಗಲಾಟೆ ಕೇನ್ಲೆ ಮುಲ್ಲು ಇಂಜ ಅರೆಗುಂಡತೆ ಇಲ್ಲದ ಚೂರ್ಲ ಜವಾಬ್ದಾರಿ ಇಜ್ಜಾರೆಗ ದಾದ ಆತ ನಂಗೆ ಇಂಚ ದಾದ ಆತ 8 ಗಂಟೆ ಬಂದು ದಿಜ್ಜೇನ ದಾದ ಅನ್ಪೆ ಕೊಡೆ 8 ಗಂಟೆ ಬೈದಿರಿ ಗೊತ್ತುಂಡಾ 8 ಗಂಟೆಗೆ ವಾರ್ಟನಿ ಕೇನ್ಲಿ 8 ಗಂಟೆಗೆ 11 ಗಂಟೆಗೆ 11 ಗಂಟೆಗೆ ನಾಚಿಕೆ ಬಜೆ ನಿಕ್ ಒಂಜಿ ಸಂಸಾರ ಸ್ಟೇಜ್ 11 ಗಂಟೆ ಇಲ್ಲ ಬರ್ಪಂಡ ನಿಕ್ ನಾಚಿಕೆ ಬಜೆ ಚೂರ್ಲ
ಚೂರ ನಾಚಿಕೆ ಆಗಿದೆ ವಾ ನಮ್ದ ನರಮನಿ ಮಾರೆ ಈತ ಸೊಕ್ಕುತ್ತಂಜಿ ಬಿಡೋದಿಲ್ಲ ಮಾರೆ ಮದ್ಮೆ ಪ್ರಾಯ ಬೈದಂಜಿ ಮಗಲಲ್ಲ 10 ಗಂಟೆಗೆ ಇಲ್ಲ ಬರ್ಪಂಡ ನಿಕ್ ನಾಚಿಕೆ ಆಬ್ಜೆಗೆ ನಾನು ಏತ್ ಬರ್ತು ಬೈದಿನಿ 1 ಗಂಟೆ ಏ ಆಲಿಗಾನಿ ಬತ್ತು ದಾಯ ಪದ್ರ ಕೊರ್ಪುನು 16 ಗಂಟೆ ಬೊಕ್ಕ ಮನದಾನಿ ಬೂರು ಜಮಾರ ಏ. ಇಗ್ಲ ಗಲಾಟೆ ಎಂಜಿನೆ ಆತನ ಅಣ್ಣ ಒಂಜಿ ಚೂರು ಜವಾಬ್ದಾರಿ ಇಜ್ಜಾರೆಗ್ ಏನ್ ಆತು? ಇಲ್ಲಡ್ ಮಗಲು ಕಲ್ತೊಂದುಲ್ಲಲು ಮದ್ಮೆದ ಪ್ರಾಯ ಬೈದಿಂಡು ಇಲ್ಲಡೊಂಜಿ ಎಡ್ಡೆ ಪಡ್ಕೆ ಆವಡ ಬೊರ್ಚ ಹಾ ಏನಿದೆ? ಇಲ್ಲಡೊಂಜಿ ಎಡ್ಡೆ ಪಡಿಕೆ ಆಡನ ನಮ್ಮ ದಾದ ಮಣ್ಪೋಡು ಇಲ್ಲಡು ಎಡ್ಡೆ ಬಡ್ಕೆ ಆಡುಂದಾಣ ನಮ್ಮ ಬಾರ್ಲಿದ ನೀರು ಬರೋ ಏ. ಎಡ್ಡೆ ಬಡ್ಕೆ ಆಪು ಅಂಚತ್ಯ. ಬೊಕ ಎಂಜಿನೆ ಮರ್ಲಿಲ್ಲ ಶುಭ ಕಾರ್ಯ ಬನ್ನಿ ಅಲ್ಲ ಶುಭ ಕಾರ್ಯ ಅಂತ ಬಾಯಿ ಬಿಡ್ತು ಬನ್ನಿ ನಿನಗೂ ಶುಭ ಕಾರ್ಯ ಮತ್ತೆ ಹೊಡಿಕೆ ಆಯ್ತು ನಮ್ಮನೆ ಇತ ಅಂಚಿನ ಎಂಜಿನ ನೋಡ್ ಬಂದು ಏ ಪಂಡಿಲಕ ಎನ್ನ ಮಗಳೇ ಪೊದುದು ಎರ ಬಂದಿತ್ತೆ ತೂತನೈ ಪೊದು ಪೊದು ಅಂಚೆ ಬಿಡ್ತಾನವು ಪೊದು ತಿಶ ಅಂಚೆ ಬಿಡ್ತಾನೆ ಅವ ಮತ್ತಂದು ಅಲ್ಲಿ ದಾದ ಕಲ್ತೊಂದು ಅಲ್ಲ MIT ಎಂಜಿನ ಮೀನು ಮಾರ್ನೆ ಏ ಅತ್ಯ ಬೊಕ MIT ಎಂಜಿನೆ ಮಣಿಪಾಲ್ ಇನ್ಸ್ಟಿಟ್ಯೂಟ್ ಆಫ್ ಟೆಕ್ನಾಲಜಿ ಆ ಕಲ್ಪುನಿ ಯಾನು ಬುಡ್ಪಿ ನಿಂದೆ ಇದು ನೀನು ಕಲ್ತೊಂದುಲ್ಲಲ್ಯ ಹಾ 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 ಆತನಣ್ಣ ಆಲುಂಡತೆ ಹೂ ಹಾ ದಾದಯ ಕರಾಟೆ ಚಾಂಪಿಯನ್ ದಾದವನ್ಪ 4 ಬೆಲ್ಟ್ ಉಂಡಲ್ಲಿಡ ಏತ್ ಬೆಲ್ಟ್ 4 ಬೆಲ್ಟ್ ಅಲ್ಲ ಪ್ಯಾಂಟ್ ಜಾರುಂಡ ಏ ಅಂಚತ್ಯ 4 ಬೆಲ್ಟ್ ಎಂಜಿನಕ್ಕೆ ಕರಾಟೆ ದಿಕ್ಕುಜ ಬ್ಲಾಕ್ ಬೆಲ್ಟ್ ಯೆಲ್ಲೋ ಬೆಲ್ಟ್ ಬರ ಅಂಚ ಈಗಲೂ ಬೆಲ್ಟ್ ಮಾತ್ರ ಬಂಡಾರ ಕರಾಟೆ ನೋಡಿ ಅರೆ ಅಲ್ಲ ಬೆಲ್ಟ್ ಬತ್ತೀನಿ ಅಂಚಿ ಅತ್ಯ ಯಾರು ಕೊಡ್ತೀನಿ ಈ ಸುರುಕು ಪೊದು ನಾಡಿ ಅನ್ನ ಬಂದ ಪೊದು ನಾಡ್ದು ಜಮಾರೆ ಪೊದು ನಾಡ್ದು ಜನ್ ಅಂತ ಓ ಹಾ. ಆಣ ನಾಡ್ದರ ಆನ್ ನಾಡ್ದಾತನ ಆಣೋಲಿಪ್ಪುನು ಆಯ್ ದುಬೈ ಹಿಡಿಪುನ್ ದುಬೈಡ ಹಾ ದುಬೈ ದಾದ ಮೇಲೆ ಮನ್ಪುನು ಕಾರುಗೆ ತಲ್ಲೆ ಬಾರ್ದು ಖರ್ಜುರದೆ ಏ ಬೇಲೆ ಓವಂಡ ದಾನೆ ಮಾರೆ ನಂಗೆ ನಮ್ಮನ ಪೊಣ್ಣಾನ್ ಬರ್ಲುಡ್ದು ಉಣ್ಣಾಂಡ ಆತೆ ನಂಗೆ ಅಂದಂದು ದೇ ಅಣ್ಣ ಎಂಜ ಆನಗ ಅಪ್ಪೆಮ್ಮೆ ಉಲ್ಲೆರಾ ಅಪ್ಪೆ ಮೆಜ್ಜ ಆಯ್ ಲಾಕಿಡಿ ಬಿಡ್ದಿಗಿದಿ ಏ ಓಕೆ ಇಂಚಿನ ಒಂಜಿ ಅಪ್ಪೆ ಅಮ್ಮೆ ಪಂದೆ ಜೋಕುಲಾಪಣೆ ಮಾರ್ಲೆವಲ್ಲ ಅದಂಡೆ ಯಾನ್ ಬನ್ನಿ ನನ್ ಸತ್ಯ ಅಣ್ಣ ಆಣನ ಕುಟುಂಬ ಸಂಸಾರ ಪುರ ಮೂಲೆ ಇಪ್ಪುನ ಅಂದ ಕೇಂಡಿನಿ ಒಕ್ಕ ದೈವ ದೇವರೇನ್ ಪತೋದು ಆ ಅರಬಿ ಸಮುದ್ರ ಪಾರ್ನೆ ಅವಳು ಮರ್ಲೆಲ್ಲ ಬಾತಿರ ಅವ್ಳು ಮತ್ತೆ ನಂಬರ್ ಆಪಣೆ ದೈವ ದೇವರೇನ್ ಮರ್ಲೆಲ್ಲ ಬಾತಿರೊಂದು ಹಾ ಇದು ಅವ್ ಕಂಡೀಷನ್ ಇನ್ನ ಬಾರಿ ಜೋರ ಆಪುಂಡಿಯಾ ಕಂಡೀಷನ್ ಇನ್ನ ಬಾರಿ ಜೋರ ಆಪುಂಡು ಕಂಡೀಷನ್ ಉಂಡಿ ಅಣ್ಣ ಏನೇವನು? ಕಂಡೀಷನ್ ಉಂಡು ಎಂಜಿನ ಎನ್ನ ಮಗಲಿನ ಮದ್ಮ್ಯಾಪು ನಾನು ಹಾ. ದಾಲ ಪರಿಯರಲ ಬಲ್ಲಿ ದಾಲ ತಿನ್ಯರಲ ಬಲ್ಲಿ ಹಾ. ಅಂಚಿತ್ತು ನಾಣಿತ್ತುಂಡ ಪನ್ಲೆ ಆನು ದಾಲ ಪರಿಯಾರ್ಲ ಬಲ್ಲಿ ದಾಲ ತಿನಿಯಾರ್ಲ ಬಲ್ಲಿ ಅಂತ ಹಾ ಅಂಚಿತ್ ನಾನು ಒರಿಯುಲ್ಲೆ ಒರಿಯುಲ್ಲೆ ಆನು ಅಂತ ಮಣಿಪಾಲಡು ಒರಿಯಲ್ಲಿ ಮಣಿಪಾಲುಡು ಮಣಿಪಾಲುಡು ಉಲ್ಲೆ ಐಸಿ ಉಡುಲ್ಲೆ ಏ ಅಯ್ಯೇ ದಾಲ ಬರ್ರೆಲ್ಲ ಫರ್ ಪೂಜೆ ತಿನ್ರಲ್ಲ ತಿನ್ ಪೂಜೆ ಗ್ಯಾಸ್ ತಿತ್ತು ಐತಾತೆಗೆ ಉಲ್ಲೆ ಅಂಚತ್ತು ಮಾರ ಬೊಕ ಎಂಚಿನ ಮಾರ್ಲೆಲ್ಲ ಬಾತೇನು ಪರಂದಿ ನಕುಲು ಏರ್ಲ ಉಲ್ಲೇರೆ ಡಾಕ್ಟರೇಟ್ ಬಾತಿನ ಬಟ್ರೆ ನೆಂಡು ಮುಟ್ಟಾಲ ಫರ್ಪೇರು ಪರ್ಪುನ ಮಲ್ಲ ವಿಷಯ ಅತ್ಯ ಪರ್ಪುನ ಮಲ್ಲ ವಿಷಯ ಅತ್ತು ಏತೆ ಫರ್ಕ ಸಮ ಸಮ ನೀರು ಫರ್ದ ಫರ್ಕ ದಾಲಾಬುಜೆ ದಾಲಾಬುಜೆ ಅವ್ ಮಾತ ಸೈಯಡಣ್ಣ ದೇ ಎನ್ನ ಮಗಲಿನ ಜಾತಕ ಒಂಜುಂಡು ಚುರ್ತೂದು ಪನ್ಲೆಗೆ ಅಚ್ಪತ್ತ ಮೂಜೆಕ್ ರಡ್ಡು ಬಾಂಡ 40 ರಡ್ಡು 40 ರಡ್ಡು ಇಟ್ಟು ಮೂಜಿ ಕೂಡಿಸಂಡ 100 ಪದ್ರಾಡೆಗೆ ರಡ್ಡು ಬಾಂಡ 340 ಮೂಜಿ ಗೊತ್ತಲೆ ಎಂಜಿನ ಅವ್ವ ಲೆಕ್ಕ ಇರ್ನ ಮಡ್ಕದ ಎಂಚಿನ ಮರ್ಲೆಕ್ಕ ಶಾಸ್ತ್ರದ ಲೆಕ್ಕತೆ ಮಾತ ಉಲ್ಟ ಬಲ್ಟ ಉಂಟು ಮಾರವು ಹೌದಾ ಉಲ್ಟಾ ಉಲ್ಟಾ ಅನ್ಪು ನಿಂಗಳು ಎಲ್ಲ ಸರಿ ಬಂಡ ನಿಕುಲೆ ಜಾತಕ ಅನ್ಪರ್ ಎಂಕ್ಲೆ ಬೇಲೆ ಜೌಳು ಶಾಶ ಎಂಚಿನ ಅವಸ್ಥೆ ಬಾರಿ ಕಂಟಗೊಂಡಿಯಲೆ ಕಂಟಗ ಒಡೆ ಮುಟ್ಟ ಬನ್ನಗೊಂಡತ ಕುಜೆ ಅಲ್ಲ ಕಂಕಣ ರೇಖೆಡ್ ಅಡ್ಡ ಭಜೆ ಬಾರ್ದು ಜೈದೆಯ ಐಕ್ ದಾಲ ಪರಿಹಾರ ಇಜ್ಜ ಪರಿಹಾರ ಬಾರುಂಡು ಬೋದು ಏ ಅಂಚತ್ಯ ಎಂಜಿನ ಪರಿಹಾರ. ಪರಿಹಾರ ಬನ್ ಒಡೆ ಮುಟ್ಟ ಬನ್ನಗೊಂಡತ ಕುಜೆ ಕೊಡಿಟುಲ್ಲಿ ಬೋಜಿ ಬರಿಟುಲ್ಲಿ ಏ ಮಗಲ್ನ ಜಾತಕ ಡಮ್ಮೆರ್ನಲ್ಲ ಎಂಜಿನ ಫೇಸ್ಬುಕ್ ತೂಪುನೆ ನಿಕುಲು ಮಾರ್ಲೆ ಬೋಜ ಬೇರು ಅವು ಬೋಜೆ ಬೇತೆ ಪ್ರತಿ ಒಂಜಿ ಗ್ರಾಹಕಲೆಗಳು ಆಕನಕಲ ಪೊಪ್ಪ ನಕಲು ಲೇರು ಅಂಚ ಕುಜನ ಪೊಪ್ಪ ಬೋಜಿ ಬುದಿ ಮೂಜಿನೇ ಇಲ್ಲ ಬಿಡ್ತು ಐನ್ನೇ ಇಲ್ಲ ಒಯ್ದಿ ಹೌದಾನೆ ಮೂಜಿನ ಇಲ್ಲ ಬಿಡ್ದು ಇನ್ನು ಇಲ್ಲಾಗ ಬೈದಿನಿ ಅವು ಮೂಜಿನ ಇಲ್ಲ ಬಾಡಿಗೆ ಜಾಸ್ತಿ ಹಣ ಅಂಚ ಹೆಜ್ಜೆ ಬರಲೇಕ ಶಾಸ್ತ್ರತೆ ಒಂದು ಶಾಸ್ತ್ರ ಕೇಳೋ ನಿಗುಲು ಸೋಲುಂಡಿ ಅಲೆ ಕಂಡಾಪಾಟ ಸೋಲುಂಡು ಅಂತ ಸೋಲು ನಿನ್ನ ಓಡೆ ಮುಟ್ಟ ಫನ್ನಗೊಂಡತ್ತ ಹಾಲು ಕಂಡೋಡು ಬಂಡ ಸೋಲು ಪುನಿಟ್ ಹೋಗ್ಬುಂಡ್ಯ ಹಾಲು ಸ್ಟೆಪ್ ಬಂಡ ಸೋಲು ಲಿಫ್ಟ್ ಹೋಗ್ಬುಂಡು ಅಡ್ಡೆ ಮುಟ್ಟ ಸೋಲು பொண்ணு பஸ் போண்டா ಸೋಲು ರೈಲ್ಡ್ ಹೋಗು ಒಟ್ಟಾರೆ ಅಲ್ಲೆಡ್ದು ದುಂಬೆ ಹೋಗುನ ಅತ್ತಂದ ಫಿರಾಬುರುಜಿ ಸೋಲು ಅವ ದಾಲ ಫೋಡಿ ಹಿಡಿದಿಜ್ಜಿ ಮೊಲೆ ಒಂಜಿ ಪಾರ್ವತಿ ಸ್ವಯಂವರ ಪೂಜೆ ಮಲ್ತಂಡ ಎಡ್ಡೆ ಹೋದು ವಾರ ಪುಣ್ಯ ಗಂಟು ಮಾತ್ರ ಓ ಇತ್ತೆ ಪಾರ್ವತಿ ಸ್ವಯಂವರ ಪೂಜೆ ಮಂತಂಡೆ ಎಂಟನೇ ಗಂಟೆ ಬರ್ಪುಂಡು ಅಲ್ಲ ಕಟ್ಟ ಅಂದಿವ ಮೆಲ್ಲ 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 ಹಲೋ ಪಲ್ಲೆ ಸುಬ್ರಯ್ಯರೇ ಶಾಶ ದಾದ ಸಮಸ್ಯೆ ಇರ್ನ ಆಹಾ ಮದಿಮೆ ಅದು 10 ವರ್ಷ ಅನ್ ಜೋಕುಲಿ ಜತಿ ಇರ್ 8 ವರ್ಷ ಮದ್ಮೆ ನಾವು 41 ವರ್ಷ ಆಗ 28 ವರ್ಷ ಅನು 55 10 ವರ್ಷ ಹೋಲಿತ್ತರಿ ಫಾರಿನ್ 10 ವರ್ಷ ಫಾರಿನ್ ಇತ್ತಿದ್ದು ಇರೇ ಜೋಕುಲ್ ಬಿಡಿ ಎಂಜ ಶಾಂತಿ ಇರೇಗ ನಾನು ಡಿಸ್ಕೋ ಶಾಂತಿನ ಫತ ಹತ್ತನ್ ಕೊಂಡಲ್ಲ ಜೋಕುಲ್ ಆಗ್ತೀರಿ ಎಂಜಿನ ಓ ಇಜ್ಜಿ ದಾಯ ಬಂದು ಕೇಂಡಾರ ಇರ್ನ ವ್ಯಾಲಿಡಿಟಿ ಮುಗಿದು ನನ್ನ ಡೇಟ್ ಎಕ್ಸ್ಪೈರ್ಡ್ ಆಗ್ತಾನೆ ಐತಿ ಇಲ್ಲಿ
ಎಂಚಿನ ಕೇಸುಲು ಮಾತ ಬರ್ಪುನ್ ಮಾರೆ ಮರ್ಲ ಅದ್ಯಾ ದೆ, ಎನ್ನ ಮಗಳಿಗೆ ಪಾರ್ವತಿ ಸ್ವಯಂವರ ಪೂಜೆ ಮಂತನ ಅಲ್ಲೇ ಬೋದು ಗ್ಯಾರಂಟಿ ಆತ ಖಂಡಿತ ಬರ್ಪುಂಡ್ಯ ಖಂಡಿತ ಬರ್ಪುನು ಈ ಕಾಲೇಜಿಗೆ ಹೋಪಿನ ಹೊಣ್ಣತ್ತ ಮಾರ ಫ್ಯಾಷನ್ ಮಾತ ಜೋರುಂಡೆ ಫ್ಯಾಷನ್ ಅವು ಮಾತ ದಾಲೈಜಿ ದಾ ಕಾಲೇಜಿಗೆ ಪೋನಾಗ ಸಾರಿಡು ಬೋಪಾಲ್ ಓಳಂಡ ತತ್ತಿಂದ ಚೂಡಿದಾರ ಅಲ್ಲೇನೆ ಚೂಡಿದಾರದ ಮಿತ್ತು ಸಾರಿ ಬಾಡು ಹೋಪುನ ಏ ಅಂಚತ್ತು ತತ್ತಂಡ ಮಂಡ ಸಾರಿ ಓಳಂಡ ತುತ್ತಿ ಜಂಡ ಚೂಡಿದಾರ ಬಾಡೋದು ಬೋಪಾಲ್ ಅಂಚ ಅಂಚ ಸಂಸ್ಕೃತಿ ಮುಖ್ಯ ಏನ್ಲೆ ತುಳುನಾಡದ ಸಂಸ್ಕೃತಿ ದಾದ ಪನ್ಪುನವೇನು ಮಗಲೇನ್ ತೂದು ಕಲ್ಪೋಡು ಸಂಸ್ಕೃತಿ ಮುಖ್ಯ ಸಂಸ್ಕೃತಿ ಓಡೆ ಮುಟ್ಟ ಹಾಳಾತ ಬಂದ್ಮೇಲೆ ಯಾನೊಂದು ಉದಾಹರಣೆ ಗೊರ್ಪೆ ಮುಂದೇನ ಕುಟುಂಬಡ ಏನ ವಿಷಯ ವರ್ಷಂಬತ್ತಿ ಯಾನೊಂಜಿ ನಾಗ ತನುಮ ಎಪ್ನೋಳು ನಗರ ಪಂಚಮಿದವಳು ಎಂಗಲ ಕುಟುಂಬಡೊಂಜಿ 200 ಜನ ಸೇರುಂತುಂಡ್ಯ ಈ ಸರ್ತಿ ಬೋದು ತೂಪೆ ಮಾರ 200 ಜನ ಸೇರ್ನಡೆ ಖಾಲಿ 100 ಜನ ಉಂಡ್ಯ ಎಂಕ್ ಭಾರಿ ಬೇಜಾರಂಡು ಒಂದು ದಾನ ಇಂಚ ಜನ ಕಮ್ಮಿಂದ ಕೇಂಡೆ ಐಕ್ ಜೋಕುಲ್ನ ಅಪ್ಯಾರ್ಲ ಫಂಡ ಜೋಕುಲ್ ಮಾತ ಕಲ್ತದ ಹಾರ್ಡ್ವೇರ್ ಸಾಫ್ಟ್ವೇರ್ ಅವುವೇರ್ ಅಂಡರ್ವೇರ್ ಬಂಡಿ ಅಂಡರ್ವೇರ್ ಅವು ಇಂಜಿನ ಅಂಡರ್ವೇರ್ ಗೇರಲ್ಲ ಕಲ್ಪೊಡೆ ಬೊಕ ಅಂಡರ್ವೇರ್ ತನ್ನಾತೆಗೆ ಹಾಪುಂಡ ಬೊಲ್ಲೋಡ್ ಬರ್ಪುಂಡ ಕಲ್ಪೊಡ್ಚ ಮಲ್ಪೊಡ ಅಂಡ ಏತ್ ಕಲ್ತನ ದೈವ ದೇವರನ್ ದಂಕುನತ್ ಬಂದು ಯಾನ್ ಜೋಕುಲೆ ಫೋನ್ ಮಲ್ತೆ ದಾನ ಮಗ ವರ್ಷಂ ಪ್ರತಿ ತನು ವೈಪಾರನಿಗಳು ಬರೋಂತಕಲು ಈ ಸರ್ತಿ ದಾನೆ ತನು ವೈಪಾರ ವೈದ್ಯರನ್ ಐಕ್ ಜೋಕುಲ್ ಫಂಡಿನ ಎಂಜಿನ ಚಿಕ್ಕಪ್ಪ ಎಂಕುಲ್ ತನು ಮೈದಾನ್ ಯಾನಕೆಂಡೆ ಎಂಚ ತನು ಮೈದಾರ ಮಗ ಎಂಕುಲ್ ಇಂಟರ್ನೆಟ್ ಇಡೇ ತನು ಮೈದ ಪರಿಸ್ಥಿತಿ ತುಲ ಇಂಟರ್ನೆಟ್ ತನು ವೈಪ ನಡೆ ಮುಟ್ಟಾತು ನಾನೇ ಒಂತೆ ಸಮಯ ಫೇಸ್ಬುಕ್ ಮದ್ಮೆ ಅದು ಕಂಪ್ಯೂಟರ್ ಬಾಲೆ ಬಿದೆ ಅವರು ಅವು ಇಂಚ ಕಂಪ್ಯೂಟರ್ ಬಾಲೆ ಬಿದೆ ಅವರು ಮೌಸ್ ನಿಂಚ ತಿರ್ಗಾನಾಗ ಬಾಲೆ ಫಲ್ಟಿ ಫಲ್ಟಿ ಅದು ವಾಟ್ಸಾಪ್ ಹುಡುಗರು ಬಾತು ನಾನ ಒಂದೇ ದಿನ ದೇವರನ ಕೈಟಿನ ಶಂಕ ಗದ ಚಕ್ರಳೆ ಮಾತ ಬರಿಕಿದ್ದು ದೇವರನ ಕೈಕ್ ನೋಕಿಯ ಮೊಬೈಲ್ ಗೊರ್ಪೇರು ದೇವರಡನೆ ಡೈರೆಕ್ಟ್ ಬಾತೇರಿ ಪಾಟ್ರಿನಕಲೆ ಬೇಲೆನೆ ಅಂದೆ ಅಂದೆ ಅಡೆ ಮುಟ್ಟ ಆತನ ಪರಿಸ್ಥಿತಿ ಅಂದಂದು ಕಾಂಡೆ ಲಕ್ಕೆರೆ ಬುರ್ಸೋದಿದ್ಯಾ ರಾತ್ರಿ ಪಜೆ ಬಾಡ್ದು ಜಪ್ಪುನಗಲ ಮಂದ್ರಿ ಮುಸ್ಕು ಬಾಡ್ದು ಕುಚು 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 ಬಂಡದು ಪುಂಡಿ ಬೇಯ್ಪಾವನಿ ಮಾರ ಏರಡ ಬೇಯ್ಪಾವೇರ ಅಂದಂದು ಮೊಕಲ್ನ ಕುಚು ಕುಚುಡು ಪೆದ್ದಿನ ಅಪ್ಪೆಮ್ಮನ ಮುಸುಂಟುಗು ಪುಚ್ಚು ಪುಚ್ಚು ಆಪುಜೆ ಹೌದಾದೆ ಊರ್ದಾಕಲು ಉಬ್ಬಿಜೇರ ಮಾರ ಎಂಚಿ ನಾವು ದಾನ ಅಂಚ ವಿಷಯ ಉಂಡೆ ಐಕಲ ತುಲ ದುಂಬು ಒಂಜಿ ಇಡ್ಲಿಗೆ 50 ಎತ್ತಂಡ್ಯ ಮೊಬೈಲ್ದ ಕಾಲುಗೆ 5 ರೂಪಾಯಿ ಎತ್ತನ್ ಇತ್ತೆ ಎಂಚ ಆತನು ಇತ್ತೆ ಅವೇ ಇಡ್ಲಿಗೆ 5 ರೂಪಾಯಿ ಆತನು ಮೊಬೈಲ್ದ ಕಾಲುಗೆ 50 ಆತನು ಅಂಚಾದು ಜವನೇರು ಪೊಣ್ಣುಲು ಮಾತ್ರ ಇಡ್ಲಿನ ಮಾತ ಬಿಡ್ತೀರಿಯ ಇತ್ತೆ ದಾದ ಎತ್ತಂಡಲ್ಲ ಪುಂಡಿ ಕೆಬಿಕಿದಿ ಏರು ಬೇಪಾರು ಶುರು ಮಾಡ್ತೀರಿ ಅಂದಂದು ತುಂಬು ಒಂಜಿ ಚಕ್ಕುಲಿಗೆ 4 ಇತ್ತುಂಡು ಆಂಡ ಇತ್ತೆ 4 ಚಕ್ಕುಲಿಗೆ 1 ರೂಪಾಯಿ ಆತಿಜಾ ಅಯ್ಯೋ ದೇವರೇ ಅಂದಿಯೇ ಇರ್ ಪಂಡಿನಿ ಸಮ ಎಂಜಿನ ಸಮ ಮಂಡ ಸಮಾಜ ನಿಕ್ ಎಂಜಿನ ಒಂಜಿ ಚಕ್ಕುಲಿಗೆ 4 1 ರೂಪಾಯಿ ಆತ ಮಾರೇ ಯಾನಜಿ ಬಂಡೆ ನೀವೆಲ್ಲ 2000 ರೂಪಾಯಿ ಒಟಾರಂಜಿ ಭಾತ್ಯನತ್ಯ ಎಂಚೇತನ್ ದುಂಬು ಒಂಜಿ ಎಂಗಲ ಕಾಲಾಡು ಗಂಜಿ ಗೊಂಜಿ ಕಿಲೆಂಜಿ ಬುಂಡ ಎಂಗಲ್ ಗಂಜಿನ್ ತೆತ್ತಕ್ಕು ಅಂತ ಇತ್ತೆ ಗಂಗಸರ ಕಿಲೆಂಜಿ ಬುಂಡ ಗಂಗಸರ ಅಂದಕ್ಕು ಜೇರು ಕಿಲೆಂಜಿನ್ ಜುಂಬು ದಕ್ಕುವೇರು ಗಂಗಸರನು ಇತ್ತೆ ಪರಿಸ್ಥಿತಿ ಆಡೆ ಮುಟ್ಟ ಅದು ಗೊತ್ತಿಲ್ಲ ಅಂದೆ ಅಣ್ಣ ಯಾನು ಶಾಲೆಗೆ ಹೋಗಿತ್ತಿನಾಗ ಗಂಜೋನಸ್ ಮಂತ್ ಶಾಲೆಗೆ ಹೋಗಿತ್ತೆ ಅಂಡ ಇತ್ತೆದ ಜೋಕ್ಲೆಗ್ ಮ್ಯಾಗಿ ನೂಡಲ್ಸ್ ಅವೇ ಅವಡು ಅಂದಂದು ಇತ್ತೆ ಜೋಕ್ಲೆಗ್ ಪೂರ ಫಾಸ್ಟ್ ಫುಡ್ ಗೋಬಿ ನೂಡಲ್ಸ್ ಫ್ರೈಡ್ ರೈಸ್ ಫಾಸ್ಟ್ ಫುಡ್ ಆಪಿನಲ ಫಾಸ್ಟ್ ಪೋಪಿನಲ ಫಾಸ್ಟ್ ಅವು ನೀನು ಓದು ಏ ಸಫರಾದು ಓತ ಮಾರೆ ಅಂದೆ ಅಣ್ಣ ಕಿರಂಗನ ಸಣ್ಣ ಮೂರಿಯರು ಒಂಜಾತ್ ಮಸಾಲೆ ಪಾಡ್ದು ಎಣ್ಣೆಡು ಬುಡಿಯರು ಬೊಕ್ಕ ಅವೇನು ದೆತ್ತದ ಒಂದು ತೊಟ್ಟೆಗೆ ಒಂಜಾತ್ ಗಾಳಿ ಜಿಂಜದ್ ಅವೇನ್ ಪಾಡ್ದು ಪ್ಯಾಕ್ ಮಂತ್ ಬುಡಿಯರು ಅವೇಕು ಪುದರ್ ಕುರ್ಕುರೆ ಅವೇನು ತಿಂತಿನ ನಮನ ಜೋಕುಲು ಕೂಕುರೆ ಅಂದಂದು ಆ ಪ್ಲಾಸ್ಟಿಕ್ ಮಾ ತೌಳವಳು ದಕ್ಕದ ನಮ್ಮ ಪರಿಸರ ನಾಶ ಪರಿಸರದ ಬಗ್ಗೆ ಮನ್ನ ಬಾರಿ ಬೇಜಾರಾಪುಂಡ್ಯ ಪರಿಸರ ಒಡೆ ಮುಟ್ಟ ನಾಶ ಆತನ ಮನ್ನಗ ದುಮ್ಮೊಂಜಿ ಪೊರ್ತು ಕಂತನ ಪೊರ್ತುಂಜಿ ಮಾಮಿ ಒಂಜಿ ಮರ್ಮಳ್ಳ ಪನ್ಪನ ಪಾತೆರ ಎತ್ತಂಡ್ಯ ಇಂದ ಮಗ ಪೊರ್ತು ಕಂತನ ಪೊರ್ತಾಂಡು ಬಾಕಿಲ್ ದೆಪ್ಪುಲ ಉಲಾಯ್ ದೀಪ ಪೊತ್ತಾಲ ಲಕ್ಷ್ಮೀ ಬರ್ಪಿನ ಪೊರ್ತಾಂಡು ಲಕ್ಷ್ಮೀ ಬರ್ಪಿನ ಬರ್ತಾಂಡು ಏ ಪಾವು ದುಂಬಾಂಡು ಇತ್ತೆ ಅವೇ ಮಾಮಿ ಮರ್ಮಳ್ಳ ಎಂಜಿನ ಅನ್ಪನು ಇಂದ ಮಗ ಪೊರ್ತು ಕಂತನ ಪೊರ್ತಾಂಡು ಉಲಾಯ್ ಬಾಕಿಲ್ ಪಾಡ್ಲ ಉಲಾಯ್ ಕಾಯಿಲ್ ಬೊತ್ತಾಲ ಉಮಿಲ್ ಬರ್ಪನ ಪೊರ್ತಾಂಡು ಪರಿಸ್ಥಿತಿ ಅಡೆ ಮುಟ್ಟ ಆತಂದ್ಯ ನಾನೇ ಒಂದೇ ಸಮಯ ಎಂಗುಲು ದೇವರಿಗೆ ಪೂಜೆ ಮಾಡ್ತದು ದೇವಸ್ಥಾನಗೂ ಬಾಕಿಲ್ ಬಾರ್ದು ಫಿದೆ ಬನಗ ದೇವರ ಪ್ರತ್ಯಕ್ಷ ಆದ ಬಂದ್ಪೇರು ಇನ್ನಂಬೆ ಬಟ್ಟ ಬಟ್ಟ ಎಂಜಿನ ಏಕವಚನ ನಡು ಮಾತ ಈ ಏಕವಚನ ಮನ್ಪ ದೇವರ ಫನ ಅಂದಗುಲ್ಲೇರ ದೇವರ ಬಂದ್ಪೇರು ದಾಮಾರ ನಿಕುಲ್ ಫೋನಾಗ ಎಂಕ್ ಧೂಪ ದೀಪ ದಾಲ ಹೊತ್ತ ಹೊಡ್ಚಿ ನಿಕುಲ್ ಬಾಕಿಲ್ ಬಂದು ಮಲ್ತು ಫೋನಾಗ ಎಂಕ್ ಒಂಜಿ ಗುಡ್ ನೈಟ್ ಕಾಯಿಲ್ ಬೊತ್ತಾಲೆ ದೇವರಿಗೆ ಹೋಡಿಗೆ ಹಾಕೊಂಡು ಒಲ ಉಮಿಲಾಗಿಜ್ಜಿ ಡೆಂಗ್ಯೂ ಬರ್ಪುನ ಪರಿಸರ ಅಡೆ ಮುಟ್ಟ ಹಾಳಾದು ಬೋತು ನಮ್ಮನ ಅಂದಿ ಅಣ್ಣ ಒಂದು ಮಾತ ನಮ್ಮ ವಿದ್ಯಾವಂತರು ಮಲ್ಪುನ ತಪ್ಪು ನಮ್ಮನೆ ಈ ವಿಷಯಡು ಸಾರ್ವಜನಿಕರಿಗೂ ಬುದ್ಧಿ ಪನುಡು ನಮ್ಮ ಪರಿಸರನು ನಮ್ಮನೆ ಸ್ವಚ್ಛ ಮಂತದಿವೋಡು ಒಂದು ನಮನ ಮಾತ ಕರ್ತವ್ಯ ಮೂಲ್ಕುಲ್ದಿನ ಪ್ರತಿ ಒರಿ ತುಳುವೇರ್ನ ಕರ್ತವ್ಯ ಅಕುಲ ಅಕುಲ ಗ್ರಾಮ ಸ್ವಚ್ಛ ಮಾಡ್ತದ ಏಡ ನಮ್ಮನ ತುಳುನಾಡು ಸಾಂಕ್ರಾಮಿಕ ರೋಗ ಬರ್ಪುಜಿಂದ ಅದ ಅಲ್ಲ ಕಾಲ್ ಹಲೋ ಏರಿಯಾ ಮಹೇಶೇನೆ
ದ ಇಲ್ಲು ಕಟ್ಟೋಡ್ದು ಮ್ಯಾ 10 ಜನ ಮಾರ ಕೆಸರು ಕಲ್ಲ ಬಾಡ್ನಗನೆ ಬಂತೆ ವಾಸ್ತು ಸಾರಿ ಇಜ್ಜಿನ್ ಏನಕ್ಕೆ ನನ್ನ ಇಲ್ಲು ಕಟ್ಟ್ಯ ಮಾರ ಈಶಾನ್ಯ ಬೋತು ಹೆಂಗೆ ಮೋನೆ ಆಯ್ತಾ ಅಂದು ಹೌದಾದ ವಿಷಯ ಇಂಜಿನ ಗೊತ್ತುಂಡ ಆಯ್ತು ಭಾರಿ ಪ್ರಾಬ್ಲಮ್ ಉಂಡ್ಯ ನಿನ್ನ ಇಲ್ಲಾಡು ಅಂದಂದು ಆಯ್ತು ನಿಖಲ್ ಇಲ್ಲ ವಾಯುಗೊಂಚೂರು ಭಾರಿ ಬಂಗೋಣು ಅಂದಪ್ಪ ಆಗ ಪೋರೆ ಇಡೇ ದಿಕ್ಕೊಂದು ಇಜ್ಜಿ ಆಯ್ನ ನಿಖಲ್ ವಾಯುನು ಆಯ್ನಾತು ಬಿಟ್ಲೆ ವಾಯುನು ಆಯ್ನಾತು ಬಿಟ್ಲೆ ವಾಯುನು ನಿಕ್ಕೇರು ಬಿಟ್ರೆ ಬನ್ಯ ಅವು ಐತತೆಗೆ ಪೋಯಿನಿ ಮಾರ ಐಕ್ ತಡೆ ಉಂಡ ಐಕ ತಡೆ ಇಜ್ಜಿ ಇಡೇ ದಿಕ್ಕಂಡು ಒಲ್ಫಲ ಹೋಗ್ಬಿಡು ಅಣ್ಣ ನಿಖಲ್ ಬಿಡ್ಜಿನ ಮಲ್ಲೆಜಿ ಎಂಕಲ್ ಕೊಂಚ ವಾಯುನು ಸರಾಗಡು ಬಿಡ್ಯಾರಣ್ಣ దా ಒಂಚೂರು ಚೇಂಜ್ చేస్తా ಹೊಡಿ ಇಲ್ಲಾಡು దాదందా నిక్కులు కక్కుసుడు అడిగే పొడియా ఏజా కక్కుసుడు అడిగే మల్తది వనసు ఓల్ మల్పనికి అన్న వనసు బాత్రూమ్ మల్పలి హలో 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 ದಾದಂಡಿಯಾ ಆಯ್ ವನಸ್ ಮಲ್ಪರ ಹೋಯ ನಾನು ದಾದಗೆ ಎಂಚಿನ ಅವಸ್ಥೆ ಆಯ್ನ ಇಲ್ಲಾಡು ಒಂಜಿ ವಾಯುದ ಭಾರಿ ಸಮಸ್ಯೆ ವಾಯುದ ಭಾರಿ ಸಮಸ್ಯೆ ವಾಯ್ದ ಸಮಸ್ಯೆ ಅಂದ್ರೆ ದಾಯ ಮಂಡೆಚ್ಚ ಏಜಿನ ಚಪ್ಪೆ ಸೋಡದೊಟ್ಟುಗು ವಾಯ್ದ ಮಾತ್ರ ದೇತೋಣು ಪೂರ ಸರಿ ಆಪುಂಡು ಪೂರ పోపుಣ ಚಪ್ಪೆ ಸೋಡದೊಟ್ಟುಗು ವಾಯ್ದ ಮಾತ್ರ ಎತ್ತನ ಮಾತ ಮಾಯ ಆಪಣ ಅನ್ಪಣತಿ ಎಂಚಿನ ಮಾಯ ಆಪಣ ನೆಕ್ ಚಪ್ಪೆ ಸೋಡ ಬೋಡ ಮಾರ ನೆಕ್ ಚಪ್ಪೆ ಸೋಡ ಬೋಡಕೇನು ಮೂಲು ಚಪ್ಪೆ ಸೋಡ ದಾಂತೇನೆ ಕಡ್ದಿಂಚಿ ಮಾಯ ಒಂದುಂಡು ಮಾರಿ ವಲಂಡ ಅತ್ತ್ಯಾ ಹಾ ಒಂದಣ್ಣ ಈರ್ ನಮಗೆ ಕೈತ ಬಿರಲ್ದ ಉಗುರಗ್ಗೆ ಒಂದಿತ್ತೇತ ಅವೇ ನುಂತವರೆ ಯಾನ ಈಗ ಯೋಗ ಮತ ಪಂಡು ಕೊರ್ದಿತ್ತೆ ಆಯ ಯೋಗ ಕಲ್ತೆನಾ ಯೋಗ ಕಲ್ತೆ ಯೋಗ ಕಲ್ತೆ ಯೋಗ ಕಲ್ತದಾತನಿತ ಕಂಪ್ಲೀಟ್ ಯೋಗ ಕಲ್ತೆ ಓ ಯೋಗ ಕಲ್ತದಾಂಡಿತ್ತೆ ಕಲ್ತದಾತನ್ ಯೋಗ ಕಲ್ತದ ಇವಾಗ ಉಗುರಗ್ಗಿನ ಉಂತಾಯ್ತ ಕೈತ ಕೈತ ವಿರಲ್ದ ಉಗುರಗ್ಗಿನ ಉಂತದೆ ಇತ್ತೆ ಕಾರ್ದಗ್ಗೆ ಒಂದು ಲ್ಯಾತ್ ಬೆಂಡ